Welcome back. ನಾನು ಮೊಬೈಲ್. ಲೈವ್ ಲೈವ್ ಅವನುಂಡ ಗೊತ್ತುಜ್ಜಿ. ತುಳುಟು ಫಸ್ಟ್ ಲೈವ್ ಹೋನಿಲ್ಲ. ತುಳುಟು, ತುಳು ಚಾನಲ್ ಏತ್ ಉಮ್ಮ ಗೊತ್ತುಜ್ಜಿ. ತುಲೆ ಇಂಗ್ಲಟಿಗೆ ಜೋಕುಲು ಮಾತಲ್ಲ ಲೈವ್. ಇಂದು ತುಳುಟು ಫಸ್ಟ್ ಲೈವ್ ಅಂಚ ನೋಟಿಫಿಕೇಶನ್ ಪೋತುಂಡ ಗೊತ್ತಿಜಿ. ಬೊಕ್ಕ ಒಂಜಿ ಲೈಕ್ ಬತ್ತಿನ ಅಂಚ ನೇರ ಜಾಯ್ನ್ ಆಯಿರು. ಹಾಯ್ ಪಿಂಕಿ ಜಯಂತಿ, ಹಲೋ ರಾಧೆ. ಈ ಅಕ್ಕದಾಯ್ತಲ್ಲ ಮನದಲ್ಲೇರು ದಾಯ್ತ ಗೊತ್ತು. ಜೀವಿತ, ಹಲೋ. ನೋಟಿಫಿಕೇಶನ್ ಬತ್ತಂಡ ಏನು ಲೈವ್ ಬತ್ತಿನ ಆವಲಿ ಮಾರ್. ಯೂಟ್ಯೂಬ್ದಾಗಲಿ ಫಾಸ್ಟ್ ಆಗಿರುತ್ತೆ ಅಪ್ಡೇಟ್ ಆಗ್ತಿರು. ಬಲೆ ನೇ ನೇ ಬಲೆ. ಜೀವಿತ ಆಂಟಿ ಇಲ್ಲಿ, ಜೀವಿತ ಆಂಟಿ. ಬಲೆ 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 ಬಲೆ. ತುಲೆ ನಮ್ಮ ಮಗಳು. ಪೋಕ್ರಿ ಲಚ್ಚು ಚಾಂಡ್ ಇರ್ನಾಂಡೆ ಅಲ್ಪ ತೋಜೊಂದಿಜ್ಜಿ. ಒಂಜಿ ಮಾತ್ರ ತೋಜೊಂದು. ರಡ್ಡ್ ಜನ ಉಲ್ಲಾರತ. ತುಳುಟ್ ಲೈವ್ ಫಸ್ಟ್ ಅತ, ಅಂಚಾದಿಪ್ಪುಡು. ಹಾಯ್ ಲಚ್ಚುಗು ಎಂಕಿಜ್ಜ. ಹಾಯ್ ರೇಖಾ. ತುಲೆಪ್ಪ ಲಚ್ಚು. ಹೌದಾ? ಆತ ಸಾಬುಂದ ಪ್ಯಾಕೆಟ್ ವಾದುಂಡಲ್. ನಮ್ಮ ಗಾನು ಉಲ್ಲಾರು. ಇಂಚಿ ಬಲೆ ಗಾನು. ಇಡೆ ಇಂಚಿಡೆ ಬಲೆ, ಇಂಚಿಡೆ ಬಲೆ. ನಮ್ಮ ಗಾನು ಉಲ್ಲಾಲು, ಭಾವನ ಮಗಳ ಉಲ್ಲಾಲು. ಅಕ್ಕನ ಮಗಳತ್ತ, ಭಾವನ ಮಗಳವೇ. ಹಾ, ಬತ್ತಲ್ದುಲೇ ರಡ್ಡ್ ಜೋಕುಲುಲ್ಲ ಅತ. ಗಾನು ಹಾಯ್ ಮನ್ಪುಲೆ ಮಾತೆರೆಗ್ಲೊಂಜಿ. ಹಾಯ್. ಎಂಚ ಉಲ್ಲಾರು ಕೇಳ್ಲೆ. ಎಂಚ ಉಂಡತ್ತೆ? ಎಂಚ ಉಲ್ಲಾರು? ಎಂಚ ಉಲ್ಲಾರು ಕೇಳ್ಲೆ. ಎಂಚ ಉಲ್ಲಾರು ಕೇಳ್ಲೆ. ಎಂಚ ಉಲ್ಲಾರು? ಸೌಖ್ಯ ಉಲ್ಲಾರ ಕೇಳ್ಲೆ. ಸೌಖ್ಯ ಉಲ್ಲಾರ ಕೇಳ್ಲೆ. ಹಾಯ್ ಹಾಯ್. ಇಂದ ಈರ್ಲ ಮನ್ಪುಲೆ ಹಾಯ್ಗೆ. ಅವೆಲ್ಲ ಅಚ್ಚು ಹಾಯ್ಗೆ. ಎಂಕ್ಲ ಗಾನುಗುಲುಂಚಿ ಹಾಯ್ ಮನ್ಪುಲೆ ಮಾತಾ. ಯೇಶ್ ಅಲ್ಲ ಬೊಲೆ. ಎಂಕ್ ಬುಡ್ಪುಜ ಅಡ್ಡ ಒದುತ್ತದಲ್. ಇಂಚಿ ಬಲ್ಲ, ಇಂಚಿ ಬಲ್ಲ, ಇಂಚಿ ಬಲ್ಲ. ಅಲೇ ಮಗೇರ್ತುಲೆ. ಅಳೇ ಜೀವಿತ ಆಂಟಿ. ಗಾನು ಹಾಯ್ಗೆ. ಇಲ್ಲ, ಹಲೋ ಮನ್ಪುಲೆ. ಹಲೋ ಪಲ್ಲೆ. ಹಲೋ ಹಲೋ. ತೋಜ ಇರೆಗ್. ಹಾಂ, ಅತ್ತೆ ತೋಜುಂಡೆ. ಹಲೋ ಪಲ್ಲೆ. ಹಲೋ. ಹಾಂ, ರಕ್ಷಾ ಬಿಲ್ಲವಾ, ಹಲೋ. ಎರಡ ಪೊಸತ್ತಿತ್ತಣ್ಣ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಯಪ್ಪ ಅಯ್ಯಪ್ಪ ಅಯ್ಯಪ್ಪ. ಎನ್ನ ಮಗಲು ಉರ್ಪುಜಾಲ್ ದನ ಉರ್ಪುಜಾಲ್. ಒಂತೆ ಪೊರ್ತು ಮಾತ್ರ ಅಲ್ಲ ಕಚ್ಚಿ ಆ ಪೋಲಿ. ನಮ್ಮ ಮಗಲು ನಮಸ್ತೆ. ಅಲ್ಲ, ಅಡ್ಡ ಬರ್ಪುನಿ. ಅಡ್ಡ ಬರ್ಪಲು, ಅಡ್ಡ ಬರ್ಪಲು, ಅಡ್ಡ ಬರ್ಪಲು, ಅಡ್ಡ ಬರ್ಪಲು, ಅಡ್ಡ ಬರ್ಪಲು. ಎಂಚ ಉಲ್ಲರು ಅಕ್ಕ? ಯಾನ್ ಸೂಪರ್. ಇರೆಂಚ ಉಲ್ಲರು? ರಕ್ಷಾ ಹಾಯ್. ಗಾನುಗೆ ಹಲೋ ಪಲ್ಲೆ. ಹಲೋ ಏಂಡಾ? ಹಲೋ ಪಂಡಲ್. ಗಾನು ಬಾಬಂತೂ ನೀ ತಂಗಿನ. ಹಾಯ್ ಬ್ಯೂಟಿ ಕೃಷ್ಣಪ್ಪ. ಕೃಷ್ಣಪ್ಪ ಕೇಂದಿಯೇ ಅಕ್ಕ. ಹಾ, ಓಕೆ ಓಕೆ. ಕೇಂಡತೆ ಬಚ್ಚಾವ್. ಏರನ್ನ ಪೊಸತಿತ್ತನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಏನ ತುಳುಟು ಒಂದು ಫಸ್ಟ್ ಲೈವ್ ಇತ್ನೆಟೆಕ್ ಲೈವ್ ಆಪ್ಷನ್ ಬತ್ತೊಂದಿಜ್ಜಾಂಡ್. ಇನಿ ತೂಪೆ ಲೈವ್ ಬೈದುಂಡ. ಐಕ್ಯಾನ ಬತ್ತೆ ಲೈವ್ಗ್ ಪಂಡ 1000 ಸಬ್ಸ್ಕ್ರೈಬ್ ಆಯೋಕನೆ ಬೈದುಂಡ. ಅದಿಪ್ಪೊಡಿ ಅಂತ ತೂತಿಜ್ಜಿ ಲೈವ್ಗ್ ಬರೋಲಿ ಅಂದ್. ಚಾ ಪರ್ದಾಂಡೆ. ಚಾ ಪರ್ಪುಜಿ, ಕಷಾಯ ಕಷಾಯ ಅವನುಂಡು. 19 ಜನ. ಗರ್ಲ್ ಬೇಬಿ ಪೋಕ್ರಿಜ್ಜಿ, ಬಾಯ್ ಬೇಬಿ ಪೋಕಿರಿ. ಆ ಇಂದು ಗರ್ಲ್ ಬೇಬಿಲ ಪೋಕ್ರಿಯೇ. ಅಕ್ಕ ಹಾಯ್ ಎಂಚೊಲ್ಲರು? ಯಾನ್ ಸೂಪರ್. ಇರೆಂಚೊಲ್ಲರು? ವಿನಾಯ್ ಶೆಟ್ಟಿ, ಹಲೋ. ಎಂಚೊಲ್ಲರು? ಲಚ್ಚು ಲಚ್ಚು ಬಲೆ. ಅಂಚ ಮಾತಕ್ಕತೆ. ಮುಲ್ಪ ಒಂಚೂರು ನೆಟ್ವರ್ಕ್ ಇತ್ತು, ಅಂಚ ಅದು ಲೈವ್ಗೆ ಬತ್ತೆ. ಬೊಕ್ಕ ಎಂಕಿತ್ತೆ ಮಸ್ತ್ ಜನಕ್ಕೆ ಏನೋದಲ್ಲ. ತುಂಬ ರಾತ್ರಿ ಪೂರ ಲೈವ್ ಬರೋದಿತ್ತೆ. ಅವು ಕನ್ನಡ ಚಾನಲ್ ಬರೋದಿತ್ತೆ. ಏನು ಮಾತಾಡ್ದು ಬೊಕ್ಕ ಇತ್ತು ಲೈವ್ ಬರೋದ್ರ ನಿಚ್ಚೆ ರಿಂಗ್ ಲೈಟ್ ಹಾಳಾತನ. ಅಂಚ ಅದು ಐಕಿತ್ತೆ ಬೈಯಾಗ ಬತ್ತೀನಿ. ಒಂಚೂರು ದೊಂಬುದ ಬೊಲ್ಪಿಂಚಿ ಬರೋದುಂಡು. ಅಂಚ ಅದು. ಅಕ್ಕ ಹಾಯ್. ಎಂಚೊಲ್ಲರು? ವಿನಯ್ ಶೆಟ್ಟಿ, ಹಲೋ. ಏನು ಅಕ್ಕ ಉಲ್ಲೇರು ಮುಲ್ಪ ಕುಂಟಾರ್ದು ಉಲ್ಲೇರು ತೂಪರ. ನಾಯಿ ಉಂಡು ಒಟ್ಟಿಗೆ. ಸಿಯರಾ ತೋಜರ. ಅಲ್ಲೇ ಅಕ್ಕ ಅಲ್ಪರ್ದ ಹಾಯ್ ಅನ್ಪುಲೆ. ಗಾನು ಕೈ ದೆಪ್ಪುಲೆಗೆ. ಗಾನ ಕೈ ದೆಪ್ಪುಲೆಗೆ ಅಲ್ಲದೆ ಹಾಯ್ ಅನ್ಪುಲೆ. ಆರ್ ಮನ್ಪುಜರಿಗೆ ಹಾಯ್, ಆರ್ ಹಾಯ್ ಅನ್ಪುಜರಿಗೆ. ಪಜೀರ ಅಂಡ್ ಪಜೀರ. ಓ ಲಚ್ಚು ಇಂಕ್ ಬಾಯ್ ಬೇಬಿ. ಓ ಒಂದೇ. ಓಕೆ ಓಕೆ, ಪೋಡಿಗೆಲ್ಲ ಆಪುಂಡು. ಈ ಜೋಕ್ಲೆ ನಮಸ್ತೆ ಬಲ್ಲಿ. ಬೊಕ್ಕ ಪೂರ ಎಂಚೊಲ್ಲರು? ನಿಕ್ಲೆನ ಆಂಡ ಚಾ ಮಾತ? ಇನಿ ಯಾನ್ ಬ್ಲಾಗ್ ಪಾಡೊಡಿತ್ತಂಡು. ತುಳು ಬ್ಲಾಗ್ ಬ್ಲಾಗ್ ಇಜ್ಜ ನಂಚ ಪಾಡಿಜ. ಎಕ್ಕೆ ಲೈವ್ ಬರ್ತೀನಿ ನಾನು. ಹಾಯ್ ತುಳು ಬ್ಯೂಟಿ. ಎಂಚಿನ ಮಾರೆ? ಹೂ, ಅದು ಮಾರೆ 29 ಜನ ಇತ್ತು. ಏಳು ಜನ ಅಂಡು. ಲೈವ್ ಬೋರ್ ಆವನುಂಡ ಅಂದು. ದಾಲ ಕ್ವೆಶನ್ ಇತ್ತನ ಕೇಳ್ನೆ, ದಾಲ ಕೇಂದ್ರ ಇತ್ತನ ಕೇಳ್ನೆ, ಆನ್ಸರ್ ಮಲ್ಪುಗ. ಆ ಈರ್ದಾಯ್ತು ಕ್ವಶನ್ ಏನಾರು ಎಂಚಿನ? ಬಾರಿ ಸರ್ಲೇರು ತೂಲೆ. ಅರೇನ್ ಅರೇನ್ ತೂಲೆ, ಅರೇನ್ ಬಾರಿ ಸರ್ಲೇರು. ಚೆಂಕೊಟೆ ಚೆಂಕೊಟಕ್ಕ ಚೆಂಕೊಟಕ್ಕ ಐರ್ನೊಟ್ಟಿಗೆ ನಾಯಿಲ ಯಾ ತುಲೆ ಗೈಸ್. ಲಚ್ಚು, ಗಾನು, ಲಚ್ಚು ಲಿಂಚಲೆ ಬಲೆಪ್ಪ. ಓ ಲಚ್ಚು ಅಳ್ಳುಳ್ಳಲೆ. ಪಕ್ಕ ಪೂರ ಇಂಚೊಲ್ಲರು? ಐನ್ ಜನಕ್ಕೆ ಬರ್ತದೆ ಮಲ್ಲೆಜ್ಜಿ. ಆನ್ ತುಳುಟು ಫಸ್ಟ್ ಟೈಮ್ ಬರ್ತೀನಿ ಆತ. ಎಷ್ಟು ಜನ ಬರ್ಪಾರ ತೂಕ ಅಂದತ್ತೀನಿ. ಆಯ್ತಾ ಆತ? ಏನ ಅಕ್ಕ ಪನ್ಪುನು ಫಸ್ಟ್ ಒಂದು ಮನೆಯರಲ್ಲಿಗೆ ಅಂಚನೆಂಚಿನ ಸುರು ಸುರು ಅತೆ. ತುಳುಟು ಸುರು ಏನ್ ಸುರು ಬತ್ತೀನಿ ಲೈವ್ಗ್. ಅರೆ ಪ್ಯೂರ್ ಕನ್ ತುಳುಟು ಪಾತೆರೊಡಿಗೆ ನಂಚ ಪ್ಯೂರ್ ಪ್ಯೂರ್ ಲಾ ಇಂಗ್ಲಿಷ್ ಅತ್ತನತಿ ಆಂಗ್ಲ ಭಾಷೆ. ಆ ತರ ಇರ್ನ. ಲಚ್ಚು ಗಾನು ಅಂಚಿ ಪೋಚಿ. ಲಚ್ಚುನ ಬರ್ಪಲ ಅಂಚಿ ಇಂಚಿ ಬಲ್ಲೆ. ಇಂಚಿಲೆ ತುಂದಲ್ಲ ಅಲ್ಲೇನ? ಇಂಚಿಲೆ ತುಂದ ಬಲ್ಲೆ ಬಲ್ಲೆ ಲಚ್ಚು. ಹಲೋ ಅರ್ಚನಾ. ಮುರಾನಿ ತಿಕ್ಕಿ ನೀರಾಯ್ತಾ ಅರ್ಚನಾ? ದಾಯ್ತಾ ಎಂಚಿನ ಪಲ್ಲೆ? ಎಂಕ ಅರ್ಥ ಆಯ್ತು ಅಲ್ಲೆ. ಇನ್ನ ಥಾರ ಇರ್ನ ಅವು ಪೂರ ಪಂಡ್ರೆಂಚಿ ಪೋಲೆ. ವನಿತಾ ಸಾಲ್ಯಾನ್ ಯಾನ್ ಸೂಪರ್. ಇರೆಂಚೊಲ್ಲರು? ಬಾ ದೇವರೇ, ಉಮ್ಮಿಲುಂಡು ಉಮ್ಮಿಲುಂಡು. ಅಣ್ಣ ನನ್ನ ಡಲ್ ಆಪುಂಡು, ಬ್ರೈಟ್ನೆಸ್ ಕಮ್ಮಿ ಆಪುಂಡು. ಅಂಚ ಅದು ಲೈವ್ ಲೆಫ್ಟ್ ಅಪ್ಪೆ. ಅರ್ಚನಾ ಅಂದಕ್ಕ. Okay okay. ಅಲ್ಲೇ ಈ ತೆಲ್ಲಿಯ ಪೊಣ್ಣು ಗಾಡಿ ಬಿಡೊಂದು ಒಪ್ಪುನೆ. ಅಲ್ಲೇ ಅಕ್ಕ, ಈ ತೆಲ್ಲಿಯ ಪೊಣ್ಣು ಗಾಡಿ ಬಿಡೊಂದು ಒಪ್ಪುನೆ. ಹೈ ಸ್ಕೂಲ್ದ ಪೊಣ್ಣು ತುಲೆಗೆ ರಡ್ಡು ಚುಟ್ಟಿತ್ತನು. ತುಳು ಚಾನಲ್ ತುಳು ಸಾಂಗ್ ಪಲ್ನೆ. ಇರ್ವಾರಿ ಬರ್ಬರ್ ಸಾಂಗ್. ಏ ಹೇ ಹೇ ಸಾಂಗ್ ಏನ ಮಗಳು ಮುಲ್ಪ ಉಂಡತೆ. ಏಯ್ ಏಯ್, ಛೇ ಛೇ, ಅತ್ ಗಾಡಿ ಉಂಡು ಇರೆಗ್ಲ ಹೋಲಿ. ಅಕ್ಕ ಗಾಡಿ ದೆಪ್ಪೊಡಿಗೆ ಅಚ್ಚ ಪನೊಂದುಲ್ಲೇರು ಮುಲ್ಪ. ಲಚ್ಚು ಒಳ್ಳಲು ತೋಪಾಲೆ ಬಾಲೆನು ಉಂತ್ಲೆ ತೋಜಬೆ. ಆಲೊಂಚೂರು ಪೋಕ್ರಿ ಮಂತೊಂದುಲ್ಲ ಲಚ್ಚು. ಲಚ್ಚು ಬಲೆ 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 ಲಲೆ ಬಲೆ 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 ಬಲೆ. ಲಚ್ಚುಗೆ ಲಚ್ಚುಗೆ ಲಚ್ಚು ಊ ನೇ ಲಚ್ಚು ಮೂಲುಲ್ಲಲು. ಗಾನು ನಮ್ಮ ನೆಟೆ ಉಲ್ಲಲು ಉಂತ್ಲೆ ಬರ್ಪಲ ಅಲ್ಲ. ತೋಪಲೆ ಮೊನೆ ತುಪ್ಪಲೆ ಅಲ್ಲಯ್ಯ ಅಲ್ಲ. ಅಮ್ಮ ನೆರ್ಪುನೆ ಅಲ್ಲಿ ದಾದಕ್ಕೆ ನರ್ಕದಲ್ಗೆ ಇಂಚಿನಯ್ಯ. So cute, so cute, so cute. ಎಂಚಿನಪ್ಪ? ಅಬ್ಬಾಬಾ, ತುಲೆ ತುಲೆ ಅಮ್ಮ. ಇದು ಭಾವನ ಮಗಲ್. ಅಕ್ಕನತ್ತು ಭಾವನ ಮಗಲ್. ಇಲ್ಲ, no no. Hi Babu, so cute baby. Sweep the garden. All ಪಾಯಲ್ ಆಲ್ ಉಂತು ಜಲ್ ಜಾಸ್ತಿ ಬರ್ತು. ಸೀದಾ ಪೋಪಲ್ ಅಲ್ ಆಲ್ ಅಲ್ಪ ಬಾಕಿಲ್ ದೆಪ್ಪೆರ ತೂವೊಂದುಲ್ಲ ಅಲ್. ಬೊಕ ಪೂರ ಎಂಚೊಲ್ಲರು? ಅಂಡೆ ನಮ್ಮ ಮಗಲ್ ಪೋಯಲ್. ನಲ್ಪ ಬ್ರೈಟ್ನೆಸ್ಲ ಕಮ್ಮಿ ಆವೊಂದು ಬರ್ತುಂಡು. ಡೆನ್ನಾನ ಡೆನ್ನಾನ. ಪಮ್ಮಿ ಹಲೋ. ಎಕ್ಕಡ ಒಂಚೂರು ಬ್ರೈಟ್ ಇತ್ತು ಮಾರೆ ಫೇಸ್ ಇತ್ತೆ ಪೋಂಡ್ಲ ಅಕ್ಕ ಪೋಂಡು. Yes guys, thank you, thank you. ಯಾನ್ ಲೈವ್ ಬನ್ನ ನಿಕ್ಲ ಬತ್ತಾರೆ. ಒಂಜಿ ವೇಳೆ ಬೋರ್ಡ್ ಇತ್ತು ನಾನಲ್ಲ ಏಪಲ ಬಾರೋಡು ಇತ್ತು. ಒಂಜಿ ಕಮೆಂಟ್ ಬರಲಿ, ಬರ್ಪೆ. How you ಅಕ್ಕ? ಯಾನ್ ಸೂಪರ್. ಈರೆಂಚ ಉಲ್ಲಾರು? ಮಗಲಂಚಿ ಬಲ್ತಲ್. ಲಚ್ಚು, ಲಚ್ಚು ಬಾ. ಎಸ್ ಗೈಸ್, ನಾನು ತಿಕ್ಕಗ. Bye, good night, sweet dreams. Thank you, thank you Pammi, thank you so much. ಅಲ್ಲ, ನೆತ್ತ ಫೋಟೋಶೂಟ್ದ ಕ್ಯಾಮರಾ ವೀಡಿಯೋಸ್ ಕನ್ನಡ ಚಾನಲ್ ಪಾಡೊಂದುಲ್ಲೆ ಮಂತು ತೂಲೆ. ಅಂಚನೆ ನೀ ಕನ್ನಡ ವ್ಲಾಗ್ ಪಾಡ್ದೆ, ಅವೆಲ್ಲ ತೂಲೆ. ಬೊಕ್ಕ ಬರ್ಡೇ ಜೋರುಂಡೆ ಅನ್ನೊಂದು. ನಾನು ಒಂಜಿ ವಾರ ಇಪ್ಪುನೆ. ಈ ಸಂಡೆ ಬೊಕ್ಕದ ಸಂಡೆ ಬರ್ಡೇ. ಎಸ್, ಬಾಯ್ ಮಾತೆರಿಗ್ಲ. ನನ್ನ ತಿಕ್ಕಗ. ಬಾಯ್, ಟಾಟಾ.